ಮುಂಚಿ ಪಾಡ್ಯೆ ಅದಕ್ಕಿತ್ತೆ ದಾಸಿಮಿ ಜೀದೆಲ್ಲ ಪಾಡ್ದ. ಉಪ್ಪು ನೀರು ಪಾಡ್ಗ. ಉಪ್ಪು ನೀರು ಯಾಯ್ಜಿನ ಬೆಚ್ಚ ನೀರು ಪಾಡೋಡು. ಶೋಕು ಗ್ರೈಂಡ್ ಮಲ್ತಂಬರ್ಕ. ಹಾಯ್, ನಮಸ್ತೆ ಗೈಸ್. ದಿಂಜಿನ ಸೊಲ್ಮೆಲು ಗೈಸ್. ಎಂಚಪುರ ಉಲ್ಲರು? ಚಾಪುರ ಪರಿಯರ ಇಂಚುಂಡು ಬರ್ಸ ನಿಕ್ಲೋರುಡು. ಇನಿತ ವಿಷಯ ದಾದ ಪಂಡ, ಲಿಂಬೆ ಪುಳಿಕ್ ಉಪ್ಪಡೆ ಎಂಚ ಮಲ್ಪಿನಿ, ಯಾನ್ ಎಂಚ ಇಲ್ಲಡ್ ಏನ ಪೂರ ಮಸಾಲ ಪಾಡ್ದು ಉಪ್ಪಡು ಮಲ್ಪೆ ಲಿಂಬೆ ಪುಳಿ ತಂದು ಗೈಸ್, ನಿಕ್ಲೆಡ ಶೇರ್ ಮಲ್ತೊನು. ಬೇಂಜನ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ ಗೈಸ್. ಸಬ್ಸ್ಕ್ರೈಬ್ ಮಲ್ಪನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಲೆ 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 ಪೋಯ್ ಏನ ಬೋರ್ಡ್ ತೂದು ಗೈಸ್. ಇತ್ತ ಫುಲ್ಲು ಮೋಡ ಉಂಡು. ಒಂತೆ ಪೊರ್ತನದ ಬರ್ಸ ಬರ್ಪುನ ಏನ ಗೊತ್ತುಜಿ. ಬಾಲೆಂಬುರ ಶಾಲೆ ಕಡಪುಂಡು. ಇದಕ್ಕ ಶಾಲೆ ಫಸ್ಟ್ ಶಾಲೆ ಕಡಪುದರ್ಕ ಬಾಲೆನ ಇದಕ್ಕ ಉಪ್ಪು ತಿನ್ಲೆ ತಂದು ಅಂಗನವಾಡಿಗೆ ಪೋಂದುಲ್ಲೆ ಗೈಸ್. ತುಲೆ ಚರಿತನ ಬ್ಯಾಗ್, ಗೊಂಬೆದ ಬ್ಯಾಗ್ ಅವಡು ಬಂದಿತ್ತೆ. ಇಂಚ ಗೊಂಬೆದ ಬ್ಯಾಗ್ ತತ್ತು ಗೊತ್ತುಂಡು. ಚ ಪೋಯಿಂದು ಪೊರ್ತಾತು ಜಾಂಡಲ್ಲ ಪೋಯಿ ಪೋಯಿಂದು ಚರಿತನ ಬೊಬ್ಬೆನು ಬೊಬ್ಬೆ ಅಂಗನವಾಡಿ ಪೋಯಿಂದು. ಗೈಸ್, ಲಿಂಬೆ ಪುಳಿತ ಉಪ್ಪಡ ಪಾಡಗ. ಕಾಲೇತ ಉಪ್ಪು ನೀರು ಬುಡ್ತುನ ಬೇತೆ ಪಾಡ್ದೀತೆ. ಒಂಜಿ ಬಾಲ್ಡ್, ಒಂಜಿ ಬಾಲ್ಡ್ ಐತ ಸಪ್ರೇಟ್ ಮಲ್ತೀತೆ. ದಾಯೆ ಪಂಡ ನಮ್ಮ ಉಪ್ಪು ನೀರುಡು ಗ್ರೈಂಡ್ ಮಲ್ಪೊಡು, ಇಜ್ಜಿಂಡ ಬೆಚ್ಚ ನೀರುಡು. ಚಪ್ಪಿ ನೀರು ಏಪೊಗ್ಲ ಪಾಡ್ರ ಬಲ್ಲಿ, ಉಪ್ಪಡ ಹಾಲಾಪುಂಡು. ಅಂಚದ್ ಮೂಲು ಯಾನ್ ಲಿಂಬೆ ಪುಳಿ, ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ, ಅಂಬಡೆ ಪಾಡ್ದು ಒಂಜಿ ಒಂಜಿ ವಾರ ಇದಿತ್ತೆ ಕಟ್ ಮಲ್ತದು. ಬೊಕ್ಕ ಒಂಜಿ ನಿಕ್ಲೆ ಟಿಪ್ಸ್ ಕೊರ ಪನ್ಪೆ ಗೈಸ್ ನಿಕ್ಲೆಗ್. ಅದು ಲಿಂಬೆ ಪುಳಿ ಏರ್ನೆ ಇಲ್ಲಡುಂಡು ಅಕ್ಲೊಂಜಿ ಉಪ್ಪಡ ಪಾಡ್ರ ಬಲ್ಲಿಗೆ. ಅವು ಲಿಂಬೆ ಪುಳಿ ಬೊಕ್ಕ ಹಾಲು ಆಪುಂಡುಗೆ, ಬೊಕ್ಕ ಲಿಂಬೆ ಪುಳಿತ ಗಿಡ ಎಲ್ಲ ಒರಿಜಿಗೆ ಸೈಪುಂಡುಗೆ. ಅಂಚಾದ್ ಯಾಮೂಲು ಖಾರ ತಕ್ಕ ಮುಂಚಿ ತಂತೆ ಉದ್ದ ಮುಂಚಿ ಪಂಡ ಒಂದು ಮಸ್ತ್ ಖಾರ ಉಂಡು. ಅಂಚದ್ ಲಿಂಬೆ ಪುಳಿತ ಉಪ್ಪಡ ಪಾಟ ಒಂತೆ ಇಪ್ಪುನತ್ತ. ಅಂಚದ್ ಯಾನ್ ಒಂಜಿ ಇಡೀ ಫುಲ್ಲು ನಮ್ಮ ಕೇತ್ ಕೈಟ್ ಪತ್ತೆರೆ ಆಪುಂಡು ಆತ್ ದೆತೊಂದೆ ಮುಂಚಿ, ಉದ್ದ ಮುಂಚಿ. ಖಾರ ಇಜ್ಜಿಂಡ ಒಂಜಿ ಉರುಂಟು ಮುಂಚಿಲ್ ಬರ್ಪುನತ ಖಾರದ, ಅವಲ ಪಾಡೋಲಿ. ಐಕ್ ಯಾನ್ ಮೂಲು ದಾಸಿಮಿಲ ಜೀರ್ದೆರ್ಲ ದೆತೊಂದೆ. ಕೆಲ ಜನ ಫ್ರೈ ಮಲ್ತದು ಪೊಡಿ ಮಲ್ತ್ ಮಲ್ಪುವೆರ್. ಎಂಕ್ಲು ಇಲ್ಲಡ್ ಇಂಚನೆ ಮಲ್ಪುನು. ಎಂಕ್ಲು ಎಂಕ್ಲ ಅಮ್ಮಲ ಇಂಚನೆ ಮಲ್ಪುನು. ಅಂಚ ಯಾನ್ಲ ಇಂಚನೆ ಮಲ್ಪುನು. ಉಪ್ಪಡ್ ಪಂಡ ಫ್ರೈ ಮಲ್ಪಂದೆ ಡೈರೆಕ್ಟ್ ಆದ್ ಮಿಕ್ಸ್ ಪಾಡ್ದ್ ಗ್ರೈಂಡ್ ಮಲ್ಪುನ. ಉಪ್ಪು ನೀರುಡೆ ಆವೊಡು, ಬೊಕ್ಕ ಚಪ್ಪಿ ನೀರು ಪಾಡ್ರ ಬಲ್ಲಿ. ಒಂದ ಉಪ್ಪು ನೀರು ಇಜ್ಜಿಂಡ ಬೆಚ್ಚ ನೀರು ಪಾಡೋಡು. ದಾಯೆ ಪಂಡ ಉಪ್ಪಡು ನಮನ ಹಾಲಾಪುನ ಚಾನ್ಸ್ ಇಪ್ಪುಂಡು. ಅಂಚದ್ ನಮಕ್ ಉಪ್ಪಡ್ ಶೋಕ್ ಬೋಡಂಡ ಇಂಚನೆ ಮಲ್ಪೊಡು. ಬೊಕ್ಕ ಕೆಲ ಜನಕ್ಕೆ ಇಷ್ಟ ಇತ್ತಿನ ಅರೆಪ್ಪುನು ಕೊದ್ಯದು ಬೊಕ್ಕ ಉಪ್ಪಡ್ ಮಲ್ಪೆರ್. ಕೆಲ ಜನ ದಾದ ಮನ್ಪೆರ್ ಪಂಡ, ಡೈರೆಕ್ಟ್ ಅದು ಗ್ರೈಂಡ್ ಮಲ್ತದೆ ಉಪ್ಪಡ್ ಮಲ್ಪೆರ್. ಅಂಚ ರಡ್ಡ್ ವಿಧಾನಲ ಮನ್ಪುವ. ಮಸ್ತ್ ಪುಳಿ ಇತ್ತುಂಡ ಉಪ್ಪಡ್ ಪಾಡ್ರ ಕೊದ್ಯದಲ ಬೊಕ್ಕ ಮಿಕ್ಸ್ ಮಲ್ಪ ರತಿ ಬೊಕ್ಕ ಮಿಕ್ಸ್ ಮಲ್ಪೊಡು. ಏಪಲ ಬೆಚ್ಚ ಬೆಚ್ಚಗೆ ಏಪಲ ಉಪ್ಪಡ್ ನಮ ಮಿಕ್ಸ್ ಮಲ್ತಿಯರ ಬಲ್ಲಿ. ಉಪ್ಪಡ್ದ ಪೊಡಿಲ ತಿಕ್ಕುಂಡು ಮಾರ್ಕೆಟ್ಲ, ಅವುಲ ಅಂಚನೆ ಕೊದ್ಯದ ಐನ್ ಬೊಕ್ಕ ನಮ್ಮ ಕುಕ್ಕುದ ಮುಡಿಯ ಅಂಚನೆ ಲಿಂಬೆ ಪುಳಿಲ ಉಪ್ಪಡ್ ಪಾಡೊಲಿ. ಬಾರಿ ಒಂಜಿ ಸೂಪರ್ ಆಪುಂಡು. ದಾಯೆ ಪಂಡ ಇಲ್ಲಡೆ ರೆಡಿ ನಮಕ್ ಇಲ್ಲಡೆ ಪಾಡ್ನೆ ರೆಡಿ ಮಲ್ತಿನ ಅವು ಬೊಕ್ಕಲ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು. ಪಂಡ ಪ್ಯಾಕೆಟ್ ಏಪ ಏಪ ರೆಡಿ ಮಲ್ತಿ ಇತ್ತಿನ ಪೂರ ಇಪ್ಪುನತ. ಅಂಚದ್ ಇನಿ ಉಪ್ಪಡ್ ಪಾಡ್ನ ವಿಧಾನ ತೋಜಾಗ ಅಂದ್ ಯಾನ್ ಇಲ್ಲಡೆ ಎಂಚ ಉಪ್ಪಡ್ ಮಲ್ಪೆಂದ್ ಗೈಸ್. ಪಂಡ ಮಾಮಿ ಬೇಲೆ ಪೋನ ಬುತ್ತಿ ಪೂರ ಪತೋಪೆರ್. ಅರೆಗಲ ಅವಡು ಒಂಜಿ ಅರ್ಜೆಂಟ್ ಕಜಿಪು ಇಜ್ಜಿಡ ನಮಕ್ಲ ಒನಸ್ ಮಲ್ಪೆರೆ ಆಪುಂಡು. ಅಂಚ ರೆಡಿ ಮಲ್ತಿ ಇತ್ತೆ. ಮೂಲು ಒಂತೆದೆ ತೊಂದೆ ಯಾನ್ ಅಲ್ಲಿ ಈ ತುಂಡು ಗ್ರೈಂಡ್ ಮಲ್ತಿ ಬೊಕ್ಕ ತಿಕ್ಕುವೆ ಗೈಸ್. ಪಂಡ ಉಪ್ಪು ನೀರುಡೆ ಗ್ರೈಂಡ್ ಮಲ್ಪುನ. ತುಲಿ ಉಪ್ಪು ನೀರು ಸಪ್ರೇಟ್ ತಿತ್ತೆ ನೆಟ್ಟಿತ್ತೆ ಗ್ರೈಂಡ್ ಮಲ್ತದು ನಿಕ್ಲೆ ತೋಜಗ ಗೈಸ್. ಬಾರಿ ಮೋಡ ಮೋಡ ಆತುಂಡು. ಬರ್ಸ ಬರ್ಪುಂಡು ಅಂತ ಅದಂಗೆ ಗೊತ್ತು ಗೈಸ್. ಮುಂಚಿ ಪಾಡ್ಯೆ ಅದಕ್ಕಿತ್ತೆ ದಾಸಿಮಿ ಜೀದೆಲ್ಲ ಪಾಡ್ದ. ಉಪ್ಪು ನೀರು ಪಾಡ್ಗ. ಉಪ್ಪು ನೀರು ಯಾಯ್ಜಿನ ಬೆಚ್ಚ ನೀರು ಪಾಡೋಡು. ಶೋಕು ಗ್ರೈಂಡ್ ಮಲ್ತಂಬರ್ಕ. ಗ್ರೈಂಡ್ ಮಲ್ತಾನ್ ಗೈಸ್. ತುಲೆ ಪಡೊಂತೆ ಉಪ್ಪು ನೀರು ಕಡಿಮೆ ಅಂడి, ಬೆಚ್ಚ ನೀರು ಪಾಡಿ. ಇದ್ಯಾನ್ ಕೊದ್ಯ ಉಜ್ಜಿ ಡೈರೆಕ್ಟ್ ಅದು ಮಿಕ್ಸ್ ಮಲ್ತೀಪೆ, ಸೂಪರ್ ಆಪುಂಡು. ಪಂಡ ಒಂತೆ ಲಿಂಬೆ ಪುಳಿ ಉಪ್ಪಡು ಪಣ್ಣತ ಮಸ್ತ್ ಪಣ್ಣ ನಿಕ್ಲು ಅರೆಪ್ಪು ಕೊದ್ದೆ ಆವಡು. ಮಿಕ್ಸ್ ಮಲ್ಪುನ ತೋಜ ಗೈಸ್. ಮಿಕ್ಸ್ ಮಲ್ತೊಂಡಾಂಡ್. ఒకరిని ಇಷ್ಟಿತ್ತನ ಕೊರೊಳ್ಳಿ. ಎಂಕ್ಲ ಅಮ್ಮ ಪೂರ ಇಂಚನೆ ಇಲ್ಲಡ್ ಉಪ್ಪಡ್ ಪಾಂಡು ಅಂಚ ಅಮ್ಮನೆ ಎಂಕ್ಲ ಕಲ್ತೊಂಡ ಗೈಸ್. ಅವ ಇಲ್ಲಡ್ ಪಾಂಡೆ ಉಪ್ಪಡ್ ಟೇಸ್ಟ್ ಇಪ್ಪುನು. ಅಂಗಾಡಿದ ಕೊನತ್ತ್ಂಡ ಏಪ ಏಪ ಪಾಡ್ದು ಇಪ್ಪೆರ್ ಉಪ್ಪಾಡು. ಅಂಚ ನಮ್ಮ ರೆಡಿ ಮೇಡ್ ಕೊನರೆ ಬಲ್ಲಿ, ಇಲ್ಲಡೆ ಪಾಡುಂಡ ಎಡ್ಡೆ ಮಸ್ತ್. ಒರ ಎಮರ್ಜೆನ್ಸಿ ಕೊನೊಡು ಆಪುಂಡು, ಅಂಚ ಆಪುಂಡು. ಲಿಂಬೆ ಪುಳಿ ಇಲ್ಲಡೆ ಇತ್ತುಂಡ ಇಲ್ಲದಕ್ಲ ಒಂಜಿ ಪಾಡ್ರೆ ಬಲ್ಲಿ. ಬೊಕ್ಕ ಕುಕ್ಕುಲು ಅಂಚೆ, ನಮ್ಮ ಎಡ್ಡೆ ಕುಕ್ಕುದು ಉಪ್ಪಾಡು ಪಾಂಡ ಬೊಕ್ಕ ಪುರಿ ಆಪುಂಡಿಗೆ ಕುಕ್ಕುಡು. ಅಂಚ ಎಡ್ಡೆ ಕುಕ್ಕುದೆಲ್ಲ ಉಪ್ಪಾಡು ಪಾಡ್ರೆ ಬಲ್ಲಿ ಪನ್ಪೆರ್. ಎಂಕ್ಲ ಮಾಮಿ ಪನೊಂದು ಇತ್ತೆರ್. ತುಲಿ ಗೈಸ್ ಉಪ್ಪಾಡು. ಆಹಾ, ರುಚಿ ರುಚಿ ಉಂಡು ಉಪ್ಪಾಡು. ಉಪ್ಪು ಪೂರ ಚೆಕ್ ಮಲ್ಪುಲೆದ ಬಂಡ ಉಪ್ಪು ಮಸ್ತ್ ಪಾಡ್ದು ಇಪ್ಪತ್ತು. ನಮ್ಮ ಲಿಂಬೆ ಪುಳಿ ಪೂರ ಮೂರ್ದು ಪಾಡ್ನಗ ಶುಂಠಿ ಅಂಚನೆ ಕಾಯಿ ಮುಂಚಿ, ಅಂಬಡೆ ಬೊಕ್ಕ ಕ್ಯಾರೆಟ್ ಪೂರ ಮಿಕ್ಸ್ ಮಲ್ತ್ ಉಪ್ಪಡ್ ಮಲ್ಪ ಸೂಪರ್ ಆಪುಂಡು ಗೈಸ್. ಪಂಡ ಎಂಕ್ ಕ್ಯಾರೆಟ್ ಒಂಜಿ ಪಾಡ್ದುಜಿ, ಬೊಕ್ಕ ಪೂರ ಪಾಡ್ದು ಅಂಬಡೆ ತಿಕ್ಕಿದುಂಡು. ಒಂಜಿ ಮೂಜಿ ಅಂಬಡೆ ಇತ್ತುಂಡು, ಅಂಚ ಅಂಬಡೆ ಎಲ್ಲ ಪಾಡಿಯೆ. ಒರೊರ ಕಜಿಪು ಇತ್ತುಂಡ ಸೈಡ್ ಒಂಜಿ ಉಪ್ಪಡ್ ಇತ್ತುಂಡ ರುಚಿ ರುಚಿ ಆಪುಂಡು. ಒಣಸ್ ಮಲ್ಪರ್ಲ ಬಾಯಿಗ್ ಸೆ ಪತ್ತಂದಕ್ಲೆಗ್ ಪೂರ ಇತ್ತುಂಡ ಜ್ವರ ಶೀತ ಬತ್ತುಂಡ ಒಣಸ್ ಮಲ್ಪರ ಆಪುಜಿ. ಚೂರು ಉಪ್ಪಡ್ ಇತ್ತುಂಡ ಲಾಯ್ಕ್ ಆಪುಂಡು. ಬೊಕ್ಕಲ ಒಣಸ್ ಸೇರುಂಡು. ತುಳಿ ಉಪ್ಪಡ್ ರೆಡಿ. ಸೂಪರ್ ಅದು ಬೈತು ಗೈಸ್. ಒಲ್ಲ ಗೊತ್ತನ ಬಸ್ ಮಾಡುಲ್ಲ, ಬಸ್ ಅವರು ಉಂಡು ಸರಿತು. ಬಸ್ ಮಾಡು ಅಲ್ಲೇ ಬಸ್ ಬರ್ಪುಂಡು ಬಾಬಾ. ಎಂಕ್ಲು ಚಿಕ್ಕ ಜ್ಯೂಸ್ ಪರ ಬತ್ತ. ಚಿಕ್ಕ ಜ್ಯೂಸು ಬಾಬುನ ಫೇವರೆಟ್, ಇಷ್ಟ అయిన ಚಿಕ್ಕ ಜ್ಯೂಸು. ಹಾಯ್ ಮಲ್ಪು ಬಾಬಾ, ಹಾಯ್ ಮಲ್ಪು. ಜ್ಯೂಸ್ ಉಂಡು, ಐಸ್ ಕ್ರೀಮ್ ಉಂಡು, ವಡಪಾವ್ ಉಂಡಿಗೆ. ಎಂಗ್ಲು ಹೋಗ್ಬರ್ಚನೆ ಖಾಲಿ. ಹಾಂ, ಹಾಯ್ ಹಾಯ್. ಚಿಕ್ಕ ಜ್ಯೂಸ್ ಇಷ್ಟ ಅದ ಬಾಬಾ? ಪರ್ಕತ್ತ ಚಿಕ್ಕ ಜ್ಯೂಸು? ಹಾಂ. ಕಂಡಾಣಿ ಒಂಜಿ ಪುತ್ತು ಗಿಡ ಕೊನತ್ ಕೊರ್ತೀರ್ ಬೆಲ್ದಲ್ ಪಡ್ದು. ತುಲೆ ದಾಸವಾಳದ ನಡೋಡು ಈತ್ ಕೊನತ್ ಕೊನದ್ದೇರು. ಒವು ಕಲ್ಲರ್ಂದ್ಲ ಗೊತ್ತುಜ್ಜಿ. ತುಲಿ ನೆಟ್ಲ ಆಯ್ಕ್ ಬೇರ್ ಬೈದಿನಿ. ಒಂದು ಕಲ್ಲರ್ ದಾಸವಾಳ ಅಂದ್ ಗೊತ್ತುಜ್ಜಿ. ಕೆಲವು ನಮ್ದು ಉಂಡು ಇಲ್ಲ ದಾಸವಾಳದ. ಒಂದು ಕ್ರೋಟನ್ ಅಂದಿ ನಂಗೆ ಗೊತ್ತುಜ್ಜಿ. ನಡ್ದುನ ಗೊತ್ತಾವು ಪೂ ಅನ್ನಾಗ. ತುಲಿ ಗಿಡ ಮಂತ ಸುಮಾರು ಕೊಣಾತೀರಿ ನಡೋಡು. ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪಲೆ ಗೈಸ್.